ಸೊ ಒಂಜಿ ದಿನ ಸನಿಲ್ ಗುರು ಹಿಂಗೆ ಕಾಲ್ ಮಂತದ್ದು ಇಂಚ ಕಾಂತರ ವಾಯ್ಸ್ ಕೊರ್ರೆ ಅಂದ್ರೆ ರಿಷಬ್ ಸರ್ ಪಂತೀರಂದು ಸನಿಲ್ ಗುರು ಬಂಡೇರು. ಸೊ ಹೆಂಗೆ ಹೊರ ದಾದ ಪನ್ಪುನೊಂದು ಗೊತ್ತಾಯ್ತು ರಿಷಬ್ ಸರ್ನ ವಾಯ್ಸೇ ಒಂಜಿ ಥರ ಬೇತೆ ನಮ್ಮ ಇಲ್ಲದನ್ನ ಒಂಜಿ ಜನ ಪಾತಿರ್ಲಕ್ಕ. ನಮ್ಮ ಸಿನಿಮಾ ಅಂದ ಪಂಡದು ಎನ್ನದಿತ್ತಿನಂಚಿಂದ ಒಂಜಿ ನಮ್ಮ ಸಿನಿಮಾ ಕಾಂತಾರ ಐಟ್ ದಾದಂಡಲ ಒಂಜಿ ಎಂಕ್ ಸೇವೆ ಮಲ್ಪರ ತಿಕ್ಕುನು ಬಂದ್ಯಾನ ಎನ್ನ ಕನಮನಸಟ್ ಎನ್ನದಿಜ್ಜಾಂಡ್. ಟು ಬಿ ವೆರಿ ಫ್ರ್ಯಾಂಕ್, ಆ ಕ್ಲೈಮ್ಯಾಕ್ಸ್ ಪೋರ್ಷನ್ ನಮ್ಮ ರಿಷಬ್ ಸರ್ ಮಲ್ತಿನಂಚಿಂದ ಪೋರ್ಷನ್ ಅವು ಎಂಕ್ ಪೋಡಿಗೆತ್ತಂಡು ಎಂಡ ಮನ್ಪೆರ ಬಂದು ಅವೇನು ಬಟ್ ದಾದನ ದೇವರನ ದಯನ ದಾದನ ಇರು ಸರಿ ತೂದಿತ್ತಂದಾಂಡ ಕಾಂತಾರ ಸಿನಿಮಾ ತೂನಾಗಲ್ಲ ಒಂದು ತುಳುಟು ಪಂತೊಲಿ ಮಾರ ನಂಚ ಫೀಲ್ ಆಪಿನಂಚಿಂದ ಮಸ್ತ್ ಪೋರ್ಷನ್ಸ್ ಉಂಡು. ಸೊ ಅವೇನು ತುಳುಟು ಮನ್ಪುನಾಗ ಒಂಜಿ ಮಸ್ತ್ ಖುಷಿ ಆಂಡ್ ಎಂಕ್ ಯಾನು ಒಂಜಿ ಓಲ ಟ್ರೇಲರ್ ಬಿಡುಗಡೆ ಆನಾಗ ಮ್ಯಾಕ್ಸಿಮಮ್ ಎಂಕ್ ಮಸ್ತ್ ಇಷ್ಟ ಆನಂದಾಣ ಒಂಜಿ ಮೂಸದಿ ತೂಪ ಆಣ ಒಂದು ಒಂಜೇ ಟ್ರೇಲರ್ ಅಂದ್ ಯಾನು ತೂತಿನ ಕಮ್ಮಿ ಒನ್ ಸ್ಟ್ರೆಚ್ಡ್ 16 ಸತಿ ಕುಡಾರ ಎನ್ನ ಫ್ರೆಂಡ್ ಯಾರು ಸನಿಲ್ ಗುರುಗೆ ಫೋನ್ ಬಂತದ್ದು ಇತ್ತೇನಿಲ್ಲ ಬಲ ಎನ್ನ ಇಲ್ಲದ ಸ್ಕ್ರೀನ್ ಮಲ್ಲ ಸ್ಕ್ರೀನ್ ಇಡು ಹಿಂಗೆ ಇತ್ತೆ ನಿನ್ನೊಟ್ಟಿಗೆ ಕುಲ್ದು ತೂ ಓಡೊಂದು ಆಯ್ನ ಲೆಪ್ಪಡಾದು ಕುಲ್ಲಾದು ಕೂಡ ಒಂಜಿ 4 ಸತಿ ತೂತೆ. ಸೊ ಐ ಡೋಂಟ್ ಥಿಂಕ್ ಈವನ್ ಹೊಂಬಾಲದಂಚಿನ ಒಂಜಿ ಮಲ್ಲ ಪ್ರೊಡಕ್ಷನ್ ಹೌಸ್ ಇಲ್ಲ ರಿಷಬ್ ಸರ್ ಪೋದಾರ್ನ ವಿಷನ್ ಅನ್ನು ಪಂದುಪ್ಪೇರು ಆ ವಿಷನ್ ಅನ್ನು ಎಕ್ಸೆಪ್ಟ್ ಮನ್ಪುನಂಚಿಂದ ಒಂಜಿ ಮಲ್ಲ ಪರ್ವತಾರ ಆಲ್ರೆಡಿ ಆದಿತ್ತೇರು. ಸೊ ಆರ್ ಪ್ರೂವ್ ಮಂತಲ ಕೊರಿಯರ್ ಆ್ಯಂಡ್ ಹ್ಯಾಟ್ಸ್ ಆಫ್ ಯೇ ಅವು ಅರ್ನ ಬಗ್ಗೆ ಹಿಂಗೆ ಪಂಡ್ರೆ ವರ್ಡ್ಸ್ ಯಾವ್ದು. ನಮಸ್ಕಾರ. ನಮಸ್ತೆ. ಎಂಚೊಲ್ಲರಿ ಮಾತು ದೇವರನ ಆಶೀರ್ವಾದ ನಿಕ್ಲ ಮಾತನಲ್ಲ ಆಶೀರ್ವಾದ ಸರಿ ಹುಷಾರಿಲ್ಲ. ಸೊ ಇನಿ ನಮ್ಮ ಸ್ಪೆಷಲಿ ಕಾಂತಾರ ತುಳು ವರ್ಷನ್ ಬರೋಂದುಂಡು ಡಿಸೆಂಬರ್ 2ನೇ ತಾರೀಕು ಮಾತೇರ ಕಡೆಲ್ಲ ಸುದ್ದಿ ಆಯ್ತು ನೆಂಚಿನಂದು ಪನ್ನಾಗ ಕಾಂತಾರಡ್ ನಮ್ಮ ಹೀರೋ ಶಿವ ಆ ಒಂಜಿ ರೋಲ್ಗು ವಾಯ್ಸ್ ಕೊಡ್ತೀನಿ ತುಳುಟ್ಟು ಅರ್ಜುನ್ ಕಾಪಿಕಾಡ್ ಬಂದು ಈ ರೇಪ ಡಬ್ಬಿಂಗ್ ಮಂತಾರ ಆಯ್ತಾ ಮನದಾನಿ ಇಡೀ ತುಳುನಾಡು ಇಡೀ ಸೌಂಡ್ ಅಣ್ಣ ಅರ್ಜುನ್ ನೆಕ್ಸ್ಟ್ ನೆಕ್ಕಾರಿಗೆ ರಿಷಬ್ಗೆ ವಾಯ್ಸ್ ಕೊಡ್ತೀರಿಗೆ ಒಂದು ಒಫಿಷಿಯಲೇ ಅದು ಹೊಂಬಾಳೆ ಫಿಲ್ಮ್ಸ್ ಹತ್ರ ರಿಷಬ್ ಶೆಟ್ಟಿ ನೇರ್ದು ಬರಂದಿ ನೇರ್ದ ಹತ್ರ ಎತ್ತೋ ಜನ ಕನ್ಫ್ಯೂಸ್ ಸುಳ್ಳು ನ್ಯೂಸ ಅತ್ ನಿಜಾನ ದಾದಾಪಂದ್ ನಂಬೆರ ಹೊಂದಿಜ್ಜಿನ್ ಬಟ್ ಒಫಿಷಿಯಲಿ ಟ್ರೈಲರ್ ರಿಲೀಸ್ ಅಂಡ್ ಟ್ರೈಲರ್ ಇಡಿನ ವಾಯ್ಸ್ ಬತ್ತಿ ನೇಡ್ದಕ್ಕೆ ಒಫಿಷಿಯಲಿ ಕನ್ಫರ್ಮ್ ಅಂಡ್ ಅರ್ಜುನ್ ಅಣ್ಣೆಲ್ಲ ನಮ್ಮ ಕಾಪಿಕಾಡ್ ಮಾಸ್ಟರ್ ಎಲ್ಲ ಫಿಲ್ಮ್ಗೆ ವಾಯ್ಸ್ ಕೊಡ್ತೀರಿ ಬಂದು. ಸೊ ಸ್ಪೆಷಲಿ ಪನ್ಪುಣಿ ಬಂದಾಂಡ ಈ ಒಂಜಿ ಶಿವನ ಪಾತ್ರಗ್ ವಾಯ್ಸ್ ಕೊರಡು ಪಂದಿರನ್ ಫಸ್ಟ್ ಅಪ್ರೋಚ್ ಮಂತಿನಿ ಈರೇ ಕೊರಡು ಒಂದು ಇತ್ತಂಡೆ ಅದು ಬೇತೆ ಆಪ್ಷನ್ಸ್ ಲಾಕ್ಲೆ ಇತ್ತಂಡೆ ಎಂಕ್ ಆ್ಯಕ್ಚುಲಿ ಬೇತ ಆಪ್ಷನ್ಸ್ ಬಗ್ಗೆ ಗೊತ್ತಿಜ್ಜಿ ಆ್ಯಂಡ್ ಎನ್ನ ವೆರಿ ಗುಡ್ ಫ್ರೆಂಡ್ ಎಂಕಲ್ ಒಟ್ಟಿಗೆ ಒಪ್ಪುನಾಕುಲು ಸನಿಲ್ ಗುರು ಆ ಸಿನಿಮಾಡು ಬುಲ್ಲನ ಪಾತ್ರ ಮಂತಿತ್ತೇರು ಮಸ್ತ್ ಜನ ಮೆಚ್ಚಿಗೆ ಪಡೆಯನಂಚಿಂದ ಒಂಜಿ ಕಲಾವಿದೆ ನಮ್ಮ ಸನಿಲ್ ಗುರು. ಸೊ ಆರ ಆ ಟೀಮ್ಡ್ ಆ್ಯಸ್ ಅ ರೈಟರ್ಲ ವರ್ಕ್ ಮಲ್ತಿತ್ತೇರು. ಸೊ ಒಂಜಿ ದಿನ ಸನಿಲ್ ಗುರು ಹಿಂಗೆ ಕಾಲ್ ಮಂತದ್ದು ಇಂಚ ಕಾಂತರ ವಾಯ್ಸ್ ಕೊರ್ರೆ ಅಂದ್ರೆ ರಿಷಬ್ ಸರ್ ಪಂತೀರಂದು ಸನಿಲ್ ಗುರು ಬಂಡೇರು. ಸೊ ಹೆಂಗೆ ಹೊರ ದಾದ ಪನ್ಪುನೊಂದು ಗೊತ್ತಾಯ್ತು ದಪಂಡ ಕಾಂತಾರ ಪ್ರತಿ ಒಂಜಿ ಕಡೆಗೆ ಪೋನಾಗಲ್ಲ ಐತೆ ನಮ್ಮ ತುಳುವೇರ ಆದಲ್ಲ ನಮ್ಮ ಸಿನಿಮಾಡ್ ಇಜ್ಜಿಂದ ಅಂಡಲ್ಲ ನಮ್ಮ ಪಿದೆ ಊರು ಪೋನಾಗ ಕಾಂತಾರ ಒಂಜಿ ಎಂಚಿನ ಸಿನಿಮಾತೆ ಅಂದು. ಸೊ ನಮ್ಮ ಸಿನಿಮಾ ಅಂದ ಪಂಡದು ಎನ್ನದಿತ್ತಿನಂಚಿಂದ ಒಂಜಿ ನಮ್ಮ ಸಿನಿಮಾ ಕಾಂತಾರ ಐಟ್ ದಾದಂಡಲ ಒಂಜಿ ಎಂಕ್ ಸೇವೆ ಮಲ್ಪರ ತಿಕ್ಕುನು ಬಂದ್ಯಾನ ಎನ್ನ ಕನಮನಸಟ್ ಎನ್ನದಿಜ್ಜಾಂಡ್. ಸೊ ಸುರೂಕಾದ್ ವೆರಿ ಇಂಪಾರ್ಟೆಂಟ್ಲಿ ಯಾನ್ ರಿಷಬ್ ಸರ್ಗೆ ಯಾನ್ ಥ್ಯಾಂಕ್ಸ್ ನೋಡಿದೆ ಪಂಡ ನಿಜವಾಯ್ಲ ಆರು ಒಂಜಿ ಡಿವೈನ್ ಸ್ಟಾರೇ ಆರೆನ್ ತೂನಾಗಿತ್ತೆ ದಾದನ ಒಂಜಿ ಮನಸ್ಸುಡು ಒಂಜಿ ದಾದ ಪನ್ಪೇರು ಮಸ್ತ್ ಕಮ್ಮಿ ಜನ ನಂಚ ತೂನಾಗ ನಂಗೆ ಕೊಂಚ ಭಾವನೆ ಬರ್ಪೇನು ಪಂಡ ಅಕ್ಲೆಗೆ ಮನಸ್ಸದ್ದು ನಮ್ಮ ರೆಸ್ಪೆಕ್ಟ್ ಕೊರೋಡೊಂದು. ಸೊ ಅಂಚಿಂದನೇ ಕೆಲಸ ಮಲ್ದೇರು ನಮ್ಮ ರಿಷಬ್ ಸರ್ ಅಂಚಿನ ಐತೊಟ್ಟಿಗೆ ಯಾನ್ ಸನಿಲ್ ಗುರುಗ್ಲ ಯಾನ್ ಥ್ಯಾಂಕ್ಸ್ ಮಾಡೋಡು ಒಂಜಿ ಆ ರೆಕಮೆಂಡೇಶನ್ ಇತ್ತಿನೇಗೋಸ್ಕರ. ಸೊ ಥ್ಯಾಂಕ್ ಯು ಹೋಲ್ ಕಾಂತಾರ ಟೀಮ್ ಅಂಚನೆ ಹೊಂಬಾಳೆ ಫಿಲ್ಮ್ಸ್ ಅಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೇಂದು ಒಂಜಿ ಅವಕಾಶನ ಎಂಕ್ಲೆಗೆ ಎಂಕಲ್ನ ಅಪ್ಪೆ ಭಾಷೆ ತುಳು ಭಾಷೆಡ್ ಎಂಕ್ಲೆಗೆ ಡಬ್ ಮನ್ಪರ ಅವಕಾಶ ಕೊರ್ಲೆ ಥ್ಯಾಂಕ್ ಯು ಅಂತ. ಇರ್ನ ಏತು ದಿನದ ಡಬ್ಬಿಂಗ್ ಇತ್ತಂಡು ಬೊಕ್ಕ ಶಿವನ ಪಾತ್ರ ಕಾಂತಾರ ಪಿಕ್ಚರ್ ತೂನಾಗ ಮಸ್ತ್ ಅಗ್ರೆಸಿವ್ ಪಾತ್ರ ಐಕ ಕಲ್ಕುವೆ ಬುಲಿಪುವೆ ಪೂರ ತರತಲ ಒಂಜಿ ಎಮೋಷನಲ್ ಸೈಟ್ ಉಂಡು ಅವಲ ಕ್ಲೈಮ್ಯಾಕ್ಸ್ ಅಂತೂ ಇಡೀ ಜಗತ್ತೇ ಬಂತು ಇಂಚಿನ ಕ್ಲೈಮ್ಯಾಕ್ಸ್ ಇಂಡಿಯನ್ ಸಿನಿಮಾ ಎಂಗಲ್ ತೂತಿಜ ಬಂತು ಇರೇಗ್ ಏತ್ ಚಾಲೆಂಜಿಂಗ್ ಆದಿತ್ತು ಅರ್ನ ಆ ಒಂಜಿ ಪಾತ್ರಲೆಗ್ ವಾಯ್ಸ್ ಕೊರ್ಪಿನ. ಟು ಬಿ ವೆರಿ ಫ್ರ್ಯಾಂಕ್, ಆ ಕ್ಲೈಮ್ಯಾಕ್ಸ್ ಪೋರ್ಷನ್ ನಮ್ಮ ರಿಷಬ್ ಸರ್ ಮಲ್ದಿನಂಚಿಂದ ಪೋರ್ಷನ್ ಅವು ಎಂಕ್ ಪೋಡಿಗೆತ್ತಂಡು ಎಂಡ ಮನ್ಪೆರ ಬಂದು ಅವೇನು ಬಟ್ ದಾದನ ದೇವರನ ದಯನ ದಾದನ ಅವೇನು ಎಂಕಲು ಏನು ಟಚ್ ಮಲ್ಪೆರ ಬೋದಿದ್ದೆ ಪಂಡ ಅವು ರಿಷಬ್ ಸರ್ ಸೊ ಆರೇ ಡಬ್ ಮಲ್ತಿನಂಚಿಂದನೆ ಆರೇ ಮಲ್ತನ ಪೂರ್ಲವು. ಸೊ ಅವೇನು ಯಾನ್ ಡಬ್ ಮಲ್ತಾರೆ ಎಂಡ ಪಂತುನಲ್ಲ ಯಾನ್ ಅಕಲ್ಡ ರಿಕ್ವೆಸ್ಟ್ ಮಲ್ಪೆ ಅವೇನೇ ಉಪ್ಪಡ್ ದೀಕ ಯಾನ್ ಮನ್ಪುಜಿಂದು ದಪಂಡ ಅವು ಆತ್ ವೈಬ್ರೇಷನ್ ಉಂಡ ಆ ಪರ್ಟಿಕ್ಯುಲರ್ ಒಂಜಿ ಆ 10-15 ನಿಮಿಷ ಮಲ್ತಿನಂಚಿಂದ ಒಂಜಿ ಪೋರ್ಷನ್ ಆತ್ ವೈಬ್ರೇಷನ್ ಉಂಡು. ಸೊ ಆ ವೈಬ್ರೇಷನ್ ಉಂಡು ಮನ್ಪೋಡು ದಾಂಡ ನಮ್ಮ ಹೊರಕ್ಕೆ
ಒಂಜಿ ವಾರದ ಪ್ರಿಪ್ರೇಷನ್ ಖಂಡಿತ ಬೋರ್ಡು. ಸೊ ಅವೇನು ಎಂಕುಲು ಟಚ್ ಮನ್ಪೇರ್ ಗೊತ್ತಿಜ. ಬಾಕಿದ ಮಸ್ತ್ ಇಮೋಷನ್ಸನ್ನು ರಿಷಬ್ ಸರ್ನ ವಾಯ್ಸೇ ಒಂಜಿ ಥರ ಬೇತೆ. ಈ ಬೇಸಿಕ್ಲಿ ನಮ್ಮತ್ತೆ ಸಿನಿಮಾ ತೂನಾಗನೆ ನಂಗೆ ಗೊತ್ತಾಪ ನಮ್ಮ ರಪ್ಪ ಕನೆಕ್ಟ್ ಆಪ ನಮ್ಮ ಇಲ್ಲದನ್ನ ಒಂಜಿ ಜನ ಪಾತಿರ್ಲಕ್ಕ. ಸೊ ಆ ಇಮೋಷನ್ಸನ್ನು ಕನೆಯರ್ಲ ನಿಜವಾದ ಕಷ್ಟ ಅಂಡ್ ಬಟ್ ಆ ಟೀಮ್ ಎಡ್ಡೆತ್ತನ್ನು ನಮ್ಮ ಡಬ್ಬಿಂಗ್ ಅಲ್ಪ ಶನಿಲ್ ಗುರುಲ ಕುಲ್ದಿತ್ತೇರು, ಅಂಚನೆ ವಿಕ್ರಮ್ ದೇವಾಡಿಗ ನಮ್ಮ ಕುಡಂಜು ಎಡ್ಡೆ ಫ್ರೆಂಡ್ ಕುಲ್ದಿತ್ತೇರು. ಸೊ ಆ ಪೋರ್ಷನ್ಸ್ ಮಸ್ತ್ ಖುಷಿ ಆ್ಯಂಡ್ ಅವು ನಮ್ಮ ಭಾಷೆಡ್ ಮನ್ಪರ ಮಸ್ತದಾಯ ಖುಷಿಯಿಂದ ಅದನ್ನು ಬಂಡ ಇರು ಸರಿ ತೂದಿತ್ತಂದ ಕಾಂತಾರ ಸಿನಿಮಾ ತೂನಾಗಲ್ಲ ಒಂದು ತುಳುಟು ಮಂತೊಲಿ ಮಾರ ನಂಚ ಫೀಲ್ ಆಪಿನ ಅಂಚಿನ ಮಸ್ತ್ ಪೋರ್ಷನ್ಸ್ ಉಂಡು. ಸೊ ಅವೇನು ತುಳುಟು ಮನ್ಪುನಾಗ ಒಂಜಿ ಮಸ್ತ್ ಖುಷಿ ಎಂಕ್. ಆ್ಯಂಡ್ ಇಮೋಷನ್ಸ್ ವೈಸ್ ಎಸ್ ಅಫ್ಕೋರ್ಸ್ ಆ ಸಿನಿಮಾನ ಯಾನೇ ಒಂಜಿ ಕಮ್ಮಿ ಒಂಜಿ 4-5 ಸತಿ ಇತ್ತೆ. OTT ಬರ್ತದೆ ಯಾವಾಗ ಒಂಜಿ 10 ಸತಿ ತುಯ್ಯನದ ಅದನ್ನು. ಸೊ ಇರಿಗೆ ತನ್ನಾತಿಗೆ ಆ ಇಮೋಷನ್ಸ್ ಎಂಕ್ ಆಲ್ರೆಡಿ ಗೊತ್ತಿತ್ತಂಡೆ. ಸಿನಿಮಾ ಡಬ್ಬಿಂಗ್ ಮನ್ಪುನೇರು ದುಂಬೆ ಎಂಕ ಆ ಡೈಲಾಗ್ ಮಂಡೆ ರಿಜಿಸ್ಟರ್ ಆದಿತ್ತಂಡೆ. ಸೊ ದಾದನ ಒಂಜಿ ಮಲ್ದೆ ರಿಷಬ್ ಸರ್ನ ಅತ್ತ ಮನ್ಪೇರ ಏನಾರ್ದು ಬಿಲ್ಕುಲ್ ಸಾಧ್ಯ ಇಜ್ಜಿ. ಬಟ್ ದಾದನ ಒಂಜಿ ಎಂಕ್ ಯಾನ್ ಕಲ್ತಿದ್ದೀನ ಅತ್ತು ಯಾನ್ ಒಂಚೂರು ಮಂದಿನ ಎಕ್ಸ್ಪೀರಿಯನ್ಸ್ ಹಿಡಿದು ದಾದನ ಒಂಜಿ ಮಂದೆ. ಸೊ ಜನಕ್ಲೆ ಖುಷಿ ಆವೊಂದು ಎನ್ನೊಂದುಲೆ. ಸೊ ತೂಕ ಮತ್ತೆ ವಾಯ್ಸ್ ಟೆಸ್ಟ್ ಹಿಡಿದು ದುಂಬುಲ ರಿಷಬ್ ಸರ್ ಒಂದ್ಸಲ ಅವ್ರಿಗೆ ವಾಯ್ಸ್ ಕಡಪುಟ್ನ ಹಿಡಿದು ಬೊಕ್ಕ ಟೆಸ್ಟ್ ಮಂತದ್ದು ಓಕೆ ಪನಿ ಬೊಕ್ಕ ಪ್ರೊಸೆಸ್ ನಡತ್ತನಂದು ನಮ್ಮ ಒರಿಜಿನ ಕಲಾವಿದಿರ್ನ ಕುಲ್ಲ ಬಂಡೇರು ಇರ್ನ ಫೈನಲೈಸ್ ಆಗಿನ ಹಿಡಿದು ಬೊಕ್ಕ ಒರ ಫೈನಲ್ ಔಟ್ಪುಟ್ ಬತ್ತಿನ ಹಿಡಿದು ಬೊಕ್ಕ ರಿಷಬ್ ಸರ್ ಇರೋಡ ಪಾತೆರಿಯರೇ ದಾದ ಪಂಡೇರು. ರಿಷಬ್ ಸರ್ ಆ್ಯಕ್ಚುಲಿ ಅವೊಂಜಿ ಮಸ್ತ್ ಖುಷಿತ ವಿಚಾರ ಅದಂದು ಪಂಡ ಆತ್ಮಲ್ಲ ಆ್ಯಕ್ಟರ್ ಆರು ಪಂಡ ಕಾಂತಾರ ಬತ್ತದಾಯ ಬಕ್ಕ ಅಂದ ಏನು ಪನೊಂದಿಜಿ ಕಾಂತಾರ ದುಂಬೆ 6 ಮಂತಿನಂಚಿಂದ ಪ್ರಯತ್ನಗ ನಮ್ಮ ಮಾತೆಲ್ಲ ಒಂಜಿ ರೆಸ್ಪೆಕ್ಟ್ ಕೊರ್ಪುನಂಚಿಂದ ದಾಪಂಡ 6 ಸೆಲೆಕ್ಟ್ ಮಂತಿನಂಚಿಂದ ಸ್ಕ್ರಿಪ್ಟ್ಸ್ ಆದು ಪಡುತ್ತೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲಾ ಅವು ಏರ್ಲ ಎನ್ನಂದಿನ ಜೋಕ್ಲೇನು ಪತ್ತೊಂದು ಒಂಜಿ ಸಿನಿಮಾನ ಆ ಲೆವೆಲ್ಗೆ ರೀಚ್ ಮಲ್ಪುನಂಚಿಂದ ಅವು ಏರ್ಲ ಎನ್ನಂದಿನ. ಸೊ ಆ ಕ್ಯಾರೆಕ್ಟರಿಸ್ಟಿಕ್ಸ್ಗೆ ದುಂಬುಡ್ದೆ ನಮ್ಮ ಮಾತೆಲ್ಲ ಅಭಿಮಾನಿ ಅವೇ ಕಾಂತಾರ ಬತ್ತದೆ ಬಕ್ಕಿತ್ತ ಒಂಜಿ ಬೇತೆನೆ ರೀತಿ. ಸೊ ಪರ್ಟಿಕ್ಯುಲರ್ಲಿ ತುಳು ಡಬ್ಬಾಯ ಬಕ್ಕ ಆ ಸಿನಿಮಾನ ತೂದು ಕಾಲ್ ಮಂತಿತ್ತೇರು. ಸೊ ಎಂಡಲ ಡ್ಯಾಡಿಡಾರ ಆರು ಪಾತೆರ್ದಿತ್ತೇರು. ಸೊ ಅವು ಒಂಜಿ ಮಸ್ತ್ ಖುಷಿ ಆಪುಂಡು ಅದನ್ನು ಪಂಡ ನಮ್ಮ ಒಂಜಿ ಎಫರ್ಟ್ ಪಾಡ್ದಪ್ಪ ಆ ಎಫರ್ಟನ್ನು ತೂದು ಐತ ಆರೆ ಮೇನ್ ಒಂಜಿ ಬುಡ ಆರೆ ಫೋನ್ ಮಂತದ್ದು ಮಸ್ತ್ ಎಡ್ಡೆ ಆ್ಯಂಡ್ ಒನ್ ಆಫ್ ದ ಬೆಸ್ಟ್ ಡಬ್ಡ್ ಫಿಲ್ಮ್ ಪಂಡ ಬಾಕಿದ ಭಾಷೆ ಹಿಡ್ದಲ್ಲ ಒಂಜಿ ಬೆಸ್ಟ್ ಡಬ್ಡ್ ಫಿಲ್ಮ್ ಒಂದು ಅರ್ನಬ ಹಿಡ್ದಕ್ಕೆ ಎಂಕ್ಲೆ ಮಸ್ತ್ ಖುಷಿ ಆ್ಯಂಡ್ ಎಂಕ್ ಆವಡ್ ಡ್ಯಾಡಿಗೆ ಆವಡ್. ಸೊ ಎಂಕ್ ಬೇತೆ ದಾಲ ಪಂಡ್ರೆ ಅಬ್ಜಿ ಅಂತ ಥ್ಯಾಂಕ್ ಯು ಅತ್ತಂದು ಎಂಕ್ ಬೇತೆ ದಾಲ ಪಂಡ್ರೆ ಚಾನ್ಸ್ ಇಜ್ಜಿ. ಈರ್ ಕನ್ನಡ ವರ್ಷನ್ ಕಾಂತಾರನ್ನು ಸುರೂತ ದಿನ ಓವ್ ಶೋನು ಒಲ್ಪ ತುಯ್ನಿ ಬೊಕ್ಕ ಇರ್ನ ಫಸ್ಟ್ ರಿಯಾಕ್ಷನ್ ಎಂಚಿನ ಪಂಡ ಈರ್ ಥಿಯೇಟ್ರಿಗೆ ಹೋನಾಗ ಬಹುಶಃ ಅವು ಪೂರ ಕಡೆಲ್ಲ ಹೌಸ್ಫುಲ್ ಆದಿತ್ತಂದು ದಾಖಲೆದ ಕಲೆಕ್ಷನ್ ಪನಲ್ಲಿ ದಿನಕ್ಕೆ 75 ಶೋ ಕೊಡ್ಲಿತ್ತಂದು 75 ಹೌಸ್ಫುಲ್ ಇತ್ತು ಇರು ಓಲ್ ಪಬ್ಲಿಕ್ ತೊಟ್ಟಿಗೆ ತುಯ್ಯರು ಅಪ್ಪಗ ಇರೇಗಾಯಿನ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಪನಲ್ಲಿ ಬೇಸಿಕಲಿ ಇದಾದ ಗೊತ್ತಿನ ಸೂರಜ್ ಯಾನ್ ಕಾಂತಾರ ಟ್ರೇಲರ್ ಬುಡಿಯರು ಯಾನು ಒಂಜಿ ಊಲ ಟ್ರೇಲರ್ ಬಿಡುಗಡೆ ಅನ್ನಗ ಮ್ಯಾಕ್ಸಿಮಮ್ ಎಂಕ್ ಮಸ್ತ್ ಇಷ್ಟ ಅನ್ನಂದಾಣ ಒಂಜಿ 3 ಸತಿ ತೂಪ ದಾಲ ಇಷ್ಟ ಐಜಿ ಬಣ್ಣ ಅರ್ಧಡು ಉಂತವೆ ಆಣ ಒಂದು ಒಂಜೇ ಟ್ರೇಲರ್ ಅಂದು ಯಾನು ತೂತಿನ ಕಮ್ಮಿ 1 ಸ್ಟ್ರೆಚ್ಡ್ 16 ಸತಿ ಪ್ಲಸ್ ಕುಡಾರ ಎನ್ನ ಫ್ರೆಂಡ್ ಯಾರು ಶನಿಲ್ ಗುರುಗೆ ಫೋನ್ ಮಂತದ್ದು ಇತ್ತೇನಿಲ್ಲ ಬಲ ಎನ್ನ ಇಲ್ಲದ ಸ್ಕ್ರೀನ್ ಮಲ್ಲ ಸ್ಕ್ರೀನ್ ಇಡು ಹಿಂಗೆ ಇತ್ತೆ ನಿನ್ನೊಟ್ಟಿಗೆ ಕುಲ್ದು ತೂ ಓಡೊಂದು ಆಯ್ನ ಲೆಪ್ಪಡದು ಕುಲ್ಲದು ಕೂಡ ಒಂಜಿ 4 ಸತಿ ತೂತೆ ಆಯ್ಗೆ ಬಕ್ಕ ಬೈ ಬೇಕಾದ ಬೆದ್ದು ಏತು ಸತಿ ತೂಪೆ ಅಂದೆ ಪಂಡ ನಾತ್ ಎಕ್ಸೈಟ್ ಮಲ್ತಿತ್ತು ನಾ ಒಂದು ಅಂಚೆನೆ ಯಾರು ಸನಿಲ್ ಬ್ಯಾಂಗ್ಳೂರ್ ಉಪ್ಪನಾಗ ರಿಷಬ್ ಸರ್ ಕಾಲ್ ಮಂತು ಪನ್ನಾಗ ಯಾನ್ ರಾತ್ರಿ 12 ಗಂಟೆಗೆ ಹೆಂಗೆ ರಿಷಬ್ ಸರ್ ಕಾಲ್ ಮಂದಿತ್ತೇರು. ಸೊ ಆ ಟೈಮಲ್ಲಿ ಏನು ಪಂಡೆ ಸರ್ ಯಾನ್ ಮರ್ಲ ಇರ್ಲಕ್ಕ ಕಾತೊಂದಿಲ್ಲ ಈ ಸಿನಿಮಾಗೋಸ್ಕರ ಆ್ಯಂಡ್ ಈ ಸಿನಿಮಾದ ಎಕ್ಸ್ಪೀರಿಯನ್ಸೇ ಬೇತೆ ಆ್ಯಂಡ್ ಟು ಬಿ ವೆರಿ ಫ್ರ್ಯಾಂಕ್ ಸಿನಿಮಾ ತೂದು ಪಿದೆ ಬಂದಾಗ ಯಾನ್ ದಾಲ ಜಾಸ್ತಿ ಪಾತಿರ್ದಿಚ್ಚಿ ದಯಪಂಡ ಇರೆಗ್ ಇಮ್ಯಾಜಿನ್ ಮನ್ಪೆರೆ ಆ ಮಂದಿ ನಂಚಿಂದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಂಡೆ. ಸೊ ನಮ್ಮಲ್ಲ ಸಿನಿಮಾ ಮನ್ಪು ಆಂಡ ಅಯ್ಯೋ ದೇವರ ಇಂಚಲ ಸಿನಿಮಾ ಮನ್ಪೋಡ ಬಂದು ತೋಚ್ಪೈನಿ ಕಾಂತಾರ. ಸೊ ಎಂಕ್ ದಾಲ ಪಾತಿರ ಐಕ್ ದಾಲ ಜಡ್ಜ್ಮೆಂಟ್ ಆವಡ್ ಎಂಕ್ ಅವು ದಾಲ ಗೊತ್ತೇ ಆತಿಜಿ ಅನ್ ಸ್ಟಂಡಿತ್ತೆ ಗುರು ಎಂಡ ಫೋನ್ ಮನ್ಪುನಾಗಲೆ ಅನ್ ದಾಲ ಪಾತಿರ್ಜಿಜಿ ದಯಪಂಡ ಎಂಕ್ ಗೊತ್ತಿಜನ್ ಯಾನ್ ಎಂಕ್ ಅರ್ಹತೆ ಉಂಡ ನೆತ್ತ ಬಗ್ಗೆ ಪಾತಿರ ಅಂದಲ ಗೊತ್ತಿಜನ್. ಬಟ್ ಆಯ್ತಾ ರಿಯಾಕ್ಷನ್ ಇರೆಗ್ ಒಂಜಿ ದಿನರ್ದು ಬಕ್ಕ ಕಾಂತಾರ ಎಂಚಿನ ಮೈಲ್ ಸ್ಟೋನ್ ಆತನಂದು ಮಾತೆರೆಗ್ಲ ತೋಜಾದು ಕೊಡ್ತನು ಮೂಲುಂದತ್ತು ಪಿದೇ ಊರ್ದ ಕುಲ್ಲ ಇಂದತ ಬಗ್ಗೆ ಪಾತಿರಂದುಲೇರು ಪಂಡ ಇಟ್ಸ್ ಅ ಗ್ರೇಟ್ ಥಿಂಗ್.
ಸೊ ಇರ್ನ ಪಪ್ಪಡ ಪಾತೆರ್ನಾಗ ಏನಾರು ಒಂಜಿ ಪ್ರಶ್ನೆ ಪಾಡಿ ಎಂಚಿನ ಅಂದ್ ಬಂದಾಗ ಸರ್ ಎಂಕುಲು ಸಿನಿಮಾ ತುಯ್ಯಂಡ ಸಿನಿಮಾಡ್ ಕತೆ ಎಂಚೊಂಡು ಪದ್ಯ ಎಂಚೊಂಡು ವಾಕಲಾವಿದ ಎಂಚ ನಟನೆ ಮಂದೆ ಬಂದ ಎಂಕುಲು ತೂಪ ನಿಕುಲು ತುಯ್ಯರ್ ಬಂದಂಡ ನಿಕುಲು ಟೆಕ್ನಿಕಲಿ ವರ್ಕ್ ಮಂದಿ ನಕುಲು ಡೈರೆಕ್ಷನ್ ದ ಬಗ್ಗೆ ಎಕ್ಸ್ಪೀರಿಯನ್ಸ್ ಉಪ್ಪು ನಕುಲು ನಿಕುಲು ತೂಪಿನ ಪಾಯಿಂಟ್ ಆಫ್ ವ್ಯೂ ಬೇತೆಪ್ಪುಂಡು ಸರ್ ನಿಕುಲು ಈ ಒಂಜಿ ಶಾರ್ಟ್ ಎಂಚ ಕಂಪೋಸ್ ಮಂತುಪ್ಪೇರು ನೆತ್ತ ಕೊನೊತ್ತಿನಂಚಿನ ಸ್ಟೈಲ್ ಎಂಚೊಂಡು ನಮ್ಮ ಎಂಚ ಮನ್ಪೋಲಿ ಇಂಚಿನ ಕತೆ ನಂಕ್ ದಯಗ ಆಲೋಚನೆ ಬತ್ತಿಜಿ ಬಂದು ಎನ್ನುದಿಪ್ಪ ಅಂತ ಈರು ತೂನಗ ನಿಕ್ಕ ಇರೆಗ್ ಅಂಚಿನ ಒಂದು ಆಂಡೆ ಇರೆಗ್ ಪಣ್ಣ ತುಳುಟ್ಲ ಇಂಚಿನ ಒಂಜಿ ಕತೆ ಎಂಕ್ಲೆಗ್ ಆಲೋಚನೆ ಬೈದಲ್ ಇತ್ತನತ್ತ ಬಂದು ಆ್ಯಕ್ಚುಲಿ ಎಂಕ್ಲು ಒಂಜಿ ಅಟೆಂಪ್ಟ್ ಮಲ್ತಿತ್ತ ಆ್ಯಕ್ಚುಲಿ ರಡ್ ಸ್ಕ್ರಿಪ್ಟ್ ಮಲ್ತಿತ್ತ ಅವು ನಮ್ಮ ಪನ್ಪತೆ ಅವು ಮನ್ಪುನಕುಲ್ಲೇ ಆಶೀರ್ವಾದ ಮಂತುಪೇರ ಆ ದೈವಲು ಎರೆಗೆ ಆಶೀರ್ವಾದ ಮನ್ಪುರ ಅಕುಲು ಮನ್ಪೋಡೆಂದು ಎಂಕುಲು ಒಂಜಿ ಅಜ್ಜನ ಬಗ್ಗೆ ಬರ್ಸ ಪನ್ಪಿನ ಒಂಜಿ ಸಿನಿಮಾಡ್ ಅಜ್ಜನ ಬಗ್ಗೆ ಎಂಕುಲು ದಾಯಪಂಡ ಅಜ್ಜನ ಯಾನಂದತ್ತು ಇಡೀ ಲೋಕನ್ನೇ ಆರ್ನ ಒಂಜಿ ಭಕ್ತೇರು ಸೊ ಎಂಕುಲ್ ಲೈಟ್ ಒಂಜಿ ಉಲ್ಲ ಸೊ ಅಜ್ಜನ ಮಿತ್ತು ಎಂಕುಲು ಒಂಜಿ ಸಿನಿಮಾ ಮಂತಿತ್ತ ಆ ಒಂಜಿ ಆಲೋಚನೆ ಬತ್ತಿತ್ತನು ಪಂಡ ಒಂಜಿ ಕಮರ್ಷಿಯಲಿ ಆದ್ ಎಂಕುಲು ಒಂಜಿ ಫಿಲ್ಮನ್ ಕೊನನಾಗ ಐಟ್ ಒಂಜಿ ಅಜ್ಜನ ಮಿತ್ತು ಭಕ್ತಿ ತಿನಾಯನ ಬಗ್ಗೆ ಎಂಚ ಒಪ್ಪುಂಡು ಬಂದು ಎಂಕುಲು ಸಿನಿಮಾ ಮಂತಿತ್ತ ಬಟ್ ಕಾಂತಾರ ತೂನಾಗ ಎಂಕ್ಲೆಗ್ ಎಂಚಿನ ಅಂದು ಪಂಡ ಈ ರೀತಿಡ್ಲ ಆಲೋಚನೆ ಮನ್ಪೂಲಿ ಅಂದು ಪಂಡದು ಪಂಡ ಐತ ಒಂಜಿ ಮ್ಯಾಮತ್ ಸ್ಕೇಲ್ ಆದುಪ್ಪಾಡು ಐತ ಮೇಕಿಂಗ್ ಆದುಪ್ಪಾಡು ಐಕ ಬೈದಿನಂಚಿಂದ ಎಫರ್ಟ್ಸ್ ಆದುಪ್ಪಾಡು ಇಟ್ ಈಸ್ ಎನಾಮಿನಸ್ ಪಂಡ ಈರೆಗ್ ಆಲೋಚನೆ ಮನ್ಪೆರಾಪುಜಿ ಆಸ್ ಅ ಮೇಕರ್ಲ ಎಂಕುಲು ಕುಲೊಂದು ಇಂಚ ಎನ್ನಿದಿನುಂಡು ಒಮ್ಮ ದೇವರ ಇಂಚಲ ಮನ್ಪೊಲಿ ಅಂದು ಸೊ ಇಟ್ ಈಸ್ ಅನ್ ಎಕ್ಸಲೆಂಟ್ ಎಕ್ಸ್ಪೀರಿಯನ್ಸ್ ಸೊ ಲೆಟ್ ಇಟ್ ಬಿ ಆಸ್ ಅನ್ ಎಕ್ಸ್ಪೀರಿಯನ್ಸ್ ರಿಷಬ್ ಸರ್ ಏಪಲ ಬಂದಿದ್ದಾರೆ ಅರಿಗೆ ಆತಿನ ಕೆಲವು ಎಕ್ಸ್ಪೀರಿಯನ್ಸ್ ಆರ್ ಎರಡಲ್ಲ ಶೇರ್ ಮನ್ಪುಜೇರಿಗೆ ಸೊ ಅಂಚೆನೆ ಎಂಕುಲು ತೂತಿನಂಚಿಂದ ಈ ಸಿನಿಮಾ ತೂತಿನಂಚಿಂದ ಎಕ್ಸ್ಪೀರಿಯನ್ಸ್ ಅವು ನಮ್ಮ ಉಲೈಡೆ ಆ ಖುಷಿ ಟುಪ್ಪಾಡಂದು ಪಂದು ಅನ್ಪನ್ಪೇನ್ ಆಫ್ಕೋರ್ಸ್ ಆಲೋಚನೆ ಬರ್ಪುಂಡು ಇಂಚಿಂದ ಒಂದು ಸಿನಿಮಾ ಮನ್ಪುಡು ನಮ್ಮ ಕಲ್ಚರ್ ನಮ್ಮ ಆತ ಕಲ್ಚರ್ ಉಂಟು ನಮ್ಮ ತುಳುನಾಡು ವಿ ಆರ್ ವೆರಿ ರಿಚ್ ಇನ್ ಕಲ್ಚರ್ ಸೊ ನನ್ನೆಲ್ಲ ಎಕ್ಸ್ಪ್ಲೋರ್ ಮನ್ಪುಂಡು ಅಂಚಿಂದ ಸುಮಾರು ಉಂಡು ಸೊ ಅಂಚಿಂದ ಆಲೋಚನೆ ಬತ್ತನಂಡ ಖಂಡಿತ ಎಂಕುಲು ಅಂಚಿಂದ ಸಿನಿಮಾನ ಮನ್ಪೆರ ಪ್ರಯತ್ನ ಬರ್ಪ ಅಂತ ತುರ್ಲೆ ಸರ್ ಇಂಚಿನ ಒಂಜಿ ಕತೆ ಏರೆಗಾಂಡಲ ಆಲೋಚನೆ ಮನ್ಪುನಾಗ ಇಂಚಿನ ಒಂಜಿ ಸಿನಿಮಾ ಮನ್ಪುಗ ಅಂದ್ ಪನ್ನಾಗ ಫಿಲ್ಮ್ ಮೇಕರ್ಗೂ ಪುನಃ ಫಸ್ಟ್ ಒಂಜಿ ಚಾಲೆಂಜ್ ಎಂಚಿನ ಅಂದ್ ಪನ್ನಾಗ ಎಂಕ್ ದುಡ್ಡು ಪಾಡಿನ ಪ್ರೊಡ್ಯೂಸರ್ ಯಾನ್ ಎನ್ನಿನ ಕತೆಕ್ ಏತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂತ ಕೊರ್ಪಿನ ಆತ ದುಡ್ಡು ಕನ್ನತ್ತು ಪಾಡುವೆ ಅಪ್ಪ ಯಾನ್ ಏತ್ ಪೊರ್ಲು ಮನ್ಪೆರ ಆಪುಂಡು ಪಂಡ ಇಂಚಿನ ಒಂಜಿ ಕತೆಕ್ ಹೊಂಬಾಳೆ ಫಿಲ್ಮ್ಸ್ ದಂಚಿನ ಸಪೋರ್ಟ್ ದಿಕ್ಕಿನತ್ತ ಬಗ್ಗೆ ಹೀರೋರಿ ಡೈರೆಕ್ಟರ್ ಅದು ಒರಿ ಕಲಾವಿದೆ ಅದು ಪನ್ಪರ್ ಏತ್ ಪ್ಲಸ್ ಆಪುಂಡು ಒಂಜಿ ಕತೆಕ್ ಕತೆ ಮಸ್ತ್ ಪ್ಲಸ್ ಆಪುಂಡು ಸೂರಜ್ ಆ್ಯಂಡ್ ಇನ್ ದಟ್ ವೆರಿ ಇಂಪಾರ್ಟೆಂಟ್ ಇತ್ತಿನಿ ಪಂಡ ರಿಷಬ್ ಸರ್ನ ವಿಷನ್ ಅವ್ರನ್ನ ವಿಷನ್ ಮಸ್ತ್ ಕ್ಲಿಯರ್ ಆದಿತ್ತು ಒರಿಯನ ವಿಷನ್ ಮಸ್ತ್ ಕ್ಲಿಯರ್ ಆದ ಪುನಾಗ ಈ ಎರೆಗ್ಲ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೇರ ಪೋನಾಗ ಈರೆಗೆ ಆನ್ ಕನ್ವಿನ್ಸ್ ಮನ್ಪೇರ 5 ಸೆಕೆಂಡ್ ಯಾವು ಎರ್ನ ವಿಷನ್ ಕ್ಲಿಯರ್ ಉಪ್ಪುಜತೆ ಆಯ್ಡು ಎತ್ತೇ ಸ್ಟ್ರಾಂಗ್ ಕತೆ ಎತ್ತನಲ್ಲ ಆಯ್ಗ ಅವೇನು ಕನ್ವೆ ಮನ್ಪೇರ ಆಬುಜಿ ಸೊ ಬೇಸಿಕ್ಲಿ ನೆತ್ತ ಬುಡನೆ ಆರ್ ಸೊ ಅರ್ನ ವಿಷನ್ ಏತ್ ನೀಟ್ ಇತ್ತನಂದು ಪಂಡದು ಈರೆಗೆ ಸಿನಿಮಾ ತುನ ಗೊತ್ತಾಪ ಸೊ ಐ ಡೋಂಟ್ ಥಿಂಕ್ ಇವನ್ ಹೊಂಬಾಲದಂಚಿಂದ ಒಂಜಿ ಮಲ್ಲ ಪ್ರೊಡಕ್ಷನ್ ಹೌಸ್ಗ್ಲ ರಿಷಬ್ ಸರ್ ಪೋದಾರ್ನ ವಿಷನ್ ಅನ್ನು ಪಂದುಪ್ಪೇರು ಆ ವಿಷನ್ ಅನ್ನು ಎಕ್ಸೆಪ್ಟ್ ಮನ್ಪುನಂಚಿಂದ ಒಂಜಿ ಮಲ್ಲ ಪರ್ವತ ಆರ್ ಆಲ್ರೆಡಿ ಆದಿತ್ತೇರು ಸೊ ಆರ್ ಪ್ರೂವ್ ಮಂತಲ ಕೊರಿಯರ್ ಆ್ಯಂಡ್ ಹ್ಯಾಟ್ಸ್ ಆಫ್ ಇಯರ್ ಅವು ಅರ್ನ ಬಗ್ಗೆ ಹಿಂಗೆ ಪಂಡ್ರೆ ವರ್ಡ್ಸ್ ಯಾವಚ್ಚಿ ಇರ್ನ ಡಬ್ಬಿಂಗ್ ಏತು ದಿನತ ನಡತನಂದು ನೆಕ್ ಎಂಕ್ ಆ್ಯಕ್ಚುಲಿ ಯಾನ್ ಅವೇ ವೀಕ್ಡ್ ದುಬೈ ಪೋಯಿರತ್ತನು ಸೊ ಯಾನ್ ದಾದ ಮಲ್ತೆ ಅಂದ್ ಪಂಡ ಒಂಜಿ ದಿನ ಬೈಯದ ಪೊರ್ತು ಒಂಜಿ 4 ಗಂಟೆ ಇರ್ದು ಒಂಜಿ 6 ಗಂಟೆ ಮಟ್ಟ ಮಲ್ತೆ ನೆಕ್ಸ್ಟ್ ಒಂಜಿ ಫುಲ್ ಮಂತೆ ಬಕ ಒಂಜಿ ಸುರುತ ಒಂಜಿ ಪೋರ್ಷನ್ ಬರ್ಪುಂಡು ಅವು ರಾಜನ ಕ್ಯಾರೆಕ್ಟರ್ದ ಟೈಮ್ ಒಂಜಿ ನರೇಷನ್ ಬರ್ಪುಂಡು ಸೊ ಐಕ್ ಬೇಸಿಕ್ಲಿ ಅಂತೆ ವಾಯ್ಸ್ ಚೇಂಜ್ ಇತ್ತನ ಬೋರ್ಡ್ ಒಂದು ಪಂಡದು ಕಾಂಡೆ ಎಂಕುಲು 6:45ಗೆ ಪೋದು 6:45 to 7:45 ಪಂಡ ವಾಯ್ಸ್ ಅಂತ ಬೇಸ್ ಉಪ್ಪುಂಡು ಲಕ್ಕದ ಬಂದಾಗ ಸೊ ಆ ವಾಯ್ಸ್ ಡಬ್ಬಿಂಗ್ ಮಲ್ತೆ ಸೊ ಬೇಸಿಕ್ಲಿ ಒಂಜಿ 1.5 or 2 days ಡಬ್ ಮಲ್ದೆ ಇರೆಗ್ ಈ ಡಬ್ಬಿಂಗ್ ಪ್ರೋಸೆಸ್ ಇಡು ಮಸ್ತ್ ಚಾಲೆಂಜಿಂಗ್ ಆಯ್ನಂಚಿನ ಓವು ಸೀನ್ ನಿಜವಾದ ಪನೊಲಿ ಸರ್ ಆ್ಯಕ್ಚುಲಿ ಅನ್ ಪನಡುಂದಂಡ ರಿಷಬ್ ಸರ್ನ ವಾಯ್ಸ್ ಉನ್ನದೆ ಆರು ಪಾತೆರ್ನು ಆರು ಇತ್ತೆ ನಮ್ಮ ಇಂಚ ಪಾತೆರೊಂದುಲ್ಲ ಫಿಲ್ಮ್ಗಿಂದ ನನಗೆ ನಮ್ಮ ದಾದಂಬ ಗೊತ್ತಾನೆ ಕೆಲವು ಸತಿ ಡಬ್ಬಿಂಗ್ ಎಂದು ಬಂದಂತೆ ಚೀಟಿಂಗ್ ಮಲ್ಪ ಪಂಡ ಏತ್ ಫಾಸ್ಟ್ ಪಾತೆರತ್ತೆ ನಮ್ಮೆಲ್ಲ ಪಾತೆರುವ ಒಂದು ಸರ್ ದಾದ ಮಲ್ದಿರಂದು ಪಂಡ ನೈಜ್ಯತೆ ಎಂಚ ಫಾಸ್ಟ್ ಪಾತೆರರು ಸರ್ ಯೂಶ್ವಲಿ ಒಂತೆ ಫಾಸ್ಟೇ ಪಾತೆರ್ನು ಆ ನೈಜತೆದೊಟ್ಟಿಗೆ ಪಾತಿರ್ದರು ನಮ್ಮ ತುಳು ಎಂಚ ನಮ್ಮ ಬುಡ್ಪಾದ ಪಾತಿರ್ದು ಸೊ ಪ್ರತಿ ಒಂಜಿ ಸೀನ್ಲ ಅವು ಎಂಕ್ ಮಸ್ತ್ ಚಾಲೆಂಜಿಂಗ್ ಇತ್ತನೆ ಆ್ಯಂಡ್ ವೆರಿ ಇಂಪಾರ್ಟೆಂಟ್ಲಿ ಎಂಕ್ ಪರ್ಸ್ನಲಿ ಎಂಕ್ ಒಂಜಿ ಪಂಡ ಯಾನ್ ದೈವಾದುಪ್ಪಡು ಕೋಲಾದುಪ್ಪಡು ಮಸ್ತ್ ಕಡೆಗೆ ಪೋಪೆ ಕೆಲವು ಕಡೆಗೆ ಎನ್ನ ಗುರ್ತದಿಕ್ಕರೆ ಬಲ್ಲಿ ಇಂದು ಕ್ಯಾಪ್ ಮಾಸ್ಕ್ ಬಾರ್ದು ಪೋತಿನಲ್ಲಿ ಉಂಡೇನು ಇತ್ತೆಲ್ಲ ಪೋಪೆ ಸೊ ಎಂಕ ದೈವದ ನುಡಿಕೆಯನ್ನು ಬಂಡ ದುಂಬುಡು ದಿಂಚನೆ ಇಷ್ಟ ಪಾರ್ದನೆ ನುಡಿ ದುಂಬುಡು ದಿಂಚನೆ ಹೆಂಗೆ ಮಸ್ತ್ ಇಷ್ಟ ಸೊ ಆ ಪೋರ್ಷನ್ ನಾವು ಸುರುತ್ತ ಒಂಜಿ ಪೋರ್ಷನ್ದ ನಮ್ಮ ದೈವ ನುಡಿ ಕೊರ್ಪುನ ಅಂಚಿಂದ ಆ ಪೋರ್ಷನ್ ಹೆಂಗೆ ಮನ್ಪರ ಮಸ್ತ್ ಖುಷಿಲಾಂಡ್
ಚಾಲೆಂಜಿಂಗ್ ಅಂತ ಬಂದ್ಪು ಜನ ಮಸ್ತ್ ಖುಷಿ ಅಂಡ್ ಒಂಜಿ ಮನಸ್ಸು ಎಂಕ್ ಏಪಲ್ ಇತ್ತು ಒಂಜಿ ಇಂಚಿಂದ ಅದನ್ನು ಮನ್ಪುಡೊಂದು. ಸೊ ಈ ಫಿಲ್ಮ್ ಥ್ರೂ ಎಂಕ ಅವಕಾಶ ಬರ್ಪುಂಡು ನಾನು ಎನ್ನದಿಜ್ಜಾಂಡ್ ಆ್ಯಸ್ ಅ ಡಬ್ಬಿಂಗ್ ಆ್ಯಂಡ್ ಅವು ಹೆಂಗೆ ಮಸ್ತ್ ಖುಷಿ ಆತಂದು ಆ ಪೋರ್ಷನ್. ಇದ್ದೀರಿ ಕಾಂತಾರ ಈತ ಸಲ ಸಿನಿಮಾ ಕನ್ನಡ ವರ್ಷನ್ ತೂಯರ್ ಎಂದು ಬಂಡಾರೆ ಮಸ್ತ್ ಪಾತ್ರలు ಬರ್ಪುಂಡು ನಮ್ಮ ತುಳುನಾಡದನೇ ಕಲಾವಿದರು ಪಾತ್ರ ಮಾತ ಗೆಂದದ ಇರೇಗ ಪರ್ಟಿಕ್ಯುಲರ್ ಅದಿನ ಮನಸ್ಸಿಗೆ ಮಸ್ತ್ ಕಾಯ್ತಲ್ಲ ಏನ ಪಾತ್ರ ಓಪನಲ್ಲಿ ಐಟ್ ಆಲ್ಮೋಸ್ಟ್ ಎಂಕ್ ತುಲೆ ಒಂಜಿ ಫಿಲ್ಮಡ್ ಒಂಜಿ ಸಿನಿಮಾಡ್ ಈರೊಂಜಿ 16 ಸತಿ ಜಾಸ್ತಿ ತೋಡುಂದಾಂಡ ಐಟ್ ಇತ್ತಿನ ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ಲ ಇರೇ ಖುಷಿ ಆವಡು ಈಜಿನ ಕೆಲಸದ ನಮ್ಮ ಫಾರ್ವರ್ಡ್ ಮನ್ಪ ಈ ನಂಬುಜಾರ್ ಕಾಂತಾರ ಫಿಲ್ಮ್ ನಾನು ಇನಿ ಮುಟ್ಟ ಫಾರ್ವರ್ಡ್ ಮಂತ ತೂತೀಜಿ ಒಂಜಿ ಚೂರ್ಲ ಆ್ಯನ್ ಫಾರ್ವರ್ಡ್ ಮಂತ ತೂತೀಜಿ ಒಂದು ಯಾನ್ ಐಟ್ ಡಬ್ ಮಲ್ದೆ ಐಕಂದು ಪನ್ನೊಂದಿಜಿ ಎನ್ನ ಸುತ್ತಮುತ್ತ ಎತ್ತಿನ ಮಾತೆಲ್ಲ ಗೊತ್ತುಬಿಟ್ಟು ಆ್ಯಂಡ್ ಫಾರ್ವರ್ಡ್ ಮಂತ ತೂತೀಜಿ. ಸೆಕೆಂಡರಿ ಐಟ್ ಬರ್ಪಿನಂಚಿಂದ ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ಗಳ ಅರ್ಥ ಉಂಟು ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ಗ ಆ್ಯಂಡ್ ಆಮ್ನ ರಿಷಬ್ ಸರ್ನ ಶಿವನ ಕ್ಯಾರೆಕ್ಟರ್ ಅದುಪ್ಪಾಡು ಬುಲ್ಲ ಅದುಪ್ಪಾಡು ಆ್ಯಂಡ್ ರಾಂಪೆ ಅದುಪ್ಪಾಡು ಯಾನ್ ಥಿಯೇಟರ್ಡ್ ಪಂಡ ನಮ್ಮ ಏಪಲ ಸಿನಿಮಾನ ಆ್ಯಕ್ಚುಲಿ ಜನಕ್ಕಲು ತೆಲ್ಪುನೇನು ಎಂಜಾಯ್ ಮನ್ಪುನಕಲು ಯಾನ್ ಅನ್ಕಂಟ್ರೋಲೇಬಲ್ ತೇಳ್ತದೆ. ಪ್ರಕಾಶ್ ಅಣ್ಣನ ಬಕ್ಕ ದೀಪಕ್ ಅಣ್ಣನಕಲ್ನ ಕೆಲವು ಸೀನ್ಗೆ ಎಂಕ್ ಇತ್ತೆಲ್ಲ ಎಂಕ್ ಇತ್ತೆಲ್ಲ ಎಂಕ ಆ್ಯಕ್ಚುಲಿ ತೆಲ್ಕ್ಯಾರ ನಾನು ಪ್ರಕಾಶ್ ಅಣ್ಣ ಏಪ ದಿಕ್ಕನಗಲ ಅನ್ಪಿ ಯಾನ್ ಎನ್ನ ಲೈಫ್ ಇಂಚ ತೇಲ್ತಿಜ್ಜಿ ಮಾರ ಬರಿತಕುಲೆ ನನ್ನ ತೂದು ಬೇದದ ಮಾರ ಈ ನಮ್ನೆ ತೆಲ್ಪುನ್ ಬಂದು ಅಂಚೆ ಅನ್ನ ತೇಲ್ತಿಜ್ಜಿ ಬಟ್ ಯಾನ್ ಮಸ್ತ್ ಎಂಜಾಯ್ ಮಲ್ದೆ. ಸೊ ಪ್ರತಿಯೊಂದು ಕ್ಯಾರೆಕ್ಟರ್ಲ ಆಲ್ ದ ಕ್ಯಾರೆಕ್ಟರ್ಸ್ ಇನ್ ದ ಫಿಲ್ಮ್ ಮಲ್ಲ ಜಸ್ಟಿಸ್ ಮಲ್ತಿನ ಇಟ್ಟು ಅವು ಈತು ಮಲ್ಲ ಒಂಜಿ ಸಿನಿಮಾದು ಲಕ್ಕದಂತದನ್ನ ಒಂಜಿ ಬಿಲೀಫ್ ಅಂಜ. ಸೊ ಓವರ್ ಆಲ್ ಒಂಜಿನ ಡಬ್ಬಿಂಗ್ ಪ್ರೋಸೆಸ್ ದ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ದಾದನ ಒಂದು ಸ್ಪೆಷಲ್ ಮೂಮೆಂಟ್ ಪನ್ಪುನಿ ಬಂದಾಂಡ ನಮ್ಮ ಪಬ್ಲಿಕ್ಕಿಗೆ ಕಾಂತಾರ ಒಂಜಿ ಫಿಲ್ಮ್ ಸ್ಪೆಷಲ್ ಫಿಲ್ಮ್ ಐತೊಟ್ಟಿಗೆ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ಅವು ಮಾತಾಡಲ್ಲ ತುಳುವರೆಗೆ ಪ್ರತಿಯವರೆಗೆಲ್ಲ ಆಸೆ ತಿಂದಾದ ಪಂಡ ಒಂದು ಫಿಲ್ಮ್ನ ಅವರ ತುಳುಟು ತೋಡು ಮಾರ ಆ್ಯಂಡ್ ಐತ ವೆರಿ ಇಂಪಾರ್ಟೆಂಟ್ಲ ಪಾಪ ರಿಷಬ್ ಸರ್ಗೆ ಕಂಟಿನ್ಯೂಸ್ ಆರು ಒಂಜಿ ಐ ಥಿಂಕ್ ಆರು ಇಲ್ಲಾಗೆ ಪೋತಿಜರ ಅಂದು ಆತ ಬಿಸಿ ತಿನ್ನಿಡ್ದವ್ರ ಬಹುಶಃ ಬಕ್ಕ ತುಳು ಆರು ಪಾಪ ಕುಂದಾಪುರದ ಏನು ಹಿಡ್ದವ್ರ ತುಳುತ ಆತ ಅವ್ರಿಗೆ ಹೋಲ್ಡ್ ಇಜ್ಜ ನಾಡಾರು ಪಂಡೇರಿ ಯಾನ್ ಖಂಡಿತ ತುಳು ಕಲ್ಪ ತೂಲೆ ನಿಕ್ಲಿ ಬರ್ಪಿ ವರ್ಷದಿಲ್ಲ ಎಂದು. ಸೊ ಅರ್ನ ವಾಯ್ಸ್ ಇಲ್ಲ ಕೇನೋಡೊಂದು ಮಸ್ತ್ ಜನಕ್ಕೆ ಆಸೆ ಆಯ್ತಾನೆ ಎಂಕಲ ಪರ್ಸ್ನಲಿ ಯಾನ್ ಡಬ್ ಮಂತದ್ಲ ಎಂಕಲ ರಿಷಬ್ ಸರ್ ನನಗೆ ವಾಯ್ಸ್ ಕೇನೋಡೊಂದು ಭಾರಿ ಆಸೆ ಇರ್ತೇನೆ. ಆ್ಯಂಡ್ ದಾದನ ದೇವರನ ದಯನ ದಾದನ ದೈವಲ್ನ ಆಶೀರ್ವಾದನ ದಾದನ ಹಿಂಗೆ ಕೊಂಚ ಅವಕಾಶ ತಿಕ್ಕೊಂಡು. ಸೊ ತುಳು ಫಿಲ್ಮ್ ಕಾಂತಾರ ಇಸ್ ಡೆಫಿನೆಟ್ಲಿ ಅ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್. ಅವು ಒಂಜಿ ಬೇತೆನೆ ಲೋಕಕ್ಕೆ ಬತ್ತಂಪೋಪು ನಮ್ಮ ಕುಡ್ಲದ ಲೋಕಕ್ಕೆ ಬತ್ತಂಪೋಪುಂಡು ನಾನು ಪಂಡ್ರೆ ಇಷ್ಟಪಡಪ್ಪೆ. ಸೊ ಮಾತೆರ್ಲ ಏರ್ ಮಾತ ಕಾಂತಾರ ಎನ್ನಲಕ್ಕನೆ 15 ಸತಿ ತೂತಾರೆ ಆಂಡಲ ತುಳುಟು ತೂಲೆ ನಿಕ್ಲೆ ಮಸ್ತ್ ಖುಷಿ ಆಪುಂಡು. ಆ್ಯಂಡ್ ವೆರಿ ಇಂಪಾರ್ಟೆಂಟ್ಲಿ ಯಾನ್ ಎನ್ನದಿಜ್ಜಾಂಡ್ ಎನ್ನ ಡ್ಯಾಡಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಸರ್ ಅಚ್ಯುತ್ ಸರ್ನ ವಾಯ್ಸನ್ನು ಪಂಡ ಪಂಡ ನಮ್ಮ ದೇವದಾಸ್ ಕಾಪಿಕಾಡ್ ಸರ್ನ ಅರ್ನ ಬೇತೆನೆ ಒಂಜಿ ರೂಪ ತೂದಿತ್ತೀನಿ ಯಾನ್ಲ ಶಾಕ್ మీరు దాద ಒಂದು ಇಂಚ ಬಕ ಅಮ್ಮೆ ಮಗೆ ನೆರನ್ಲ ಕಾತನ ಎಂಕುಲ್ ಫಿಲ್ಮ್ ಉಂಟು ಆರು ಎಂಕ್ ನೆರ್ಪಿನ ಯಾನ್ ಅರೆಗೆ ನೆರ್ಪಿಲ ಕಾತನು. ಸೊ ಅವಳು ಒಂಜಿ ಎಡ್ಡೆ ಯಾನ್ ಏಪಲ ಬಂಡು ನಮ್ಮ ಒರಿಯವರಿಗೆ ನೆರವಂದ ಫಿಲ್ಮ್ ಉಂಡು. ಸೊ ಅವಳು ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್. ಸೊ ಮಾತೆರ್ಲ ಮಿಸ್ ಮನ್ಪಂದೆ ಯಾನ್ ಪನೊಡೊಂದಿಜ್ಜಿ ಅಂಡ ಮಾತೆರ್ಲ ಕಾಂತಾರ ಸಿನಿಮಾನ್ ತೂಲೆ ಅವಳ ನಮ್ಮ ಅಪ್ಪೆ ಭಾಷೆ ತುಳುಡು ತೂಲೆ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅಂತ ಮನ್ಪಾತೆ. ಇತ್ತೀರ್ ದೈವನ್ ನಂಬು ಎಂದು ಪಂಡರ್ ಸುಮಾರು ಕಡೆ ಓಲ್ ಕೋಲಾನಗಲ ಪೋಪಾರ್ ಎಂದು ಪೂರ ಪಂಡರ್ ಇರ್ನ ಒಂಜಿ ರಿಯಲ್ ಲೈಫ್ ಓವಲ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ದೈವದ ಬಗ್ಗೆ ದಾದನ ಒಂಜಿ ಪನೋಲಿ ಲೈಕ್ ಏತ್ ನಂಬುವರ್ ಇರ್ ಒಕ್ಕ ಇರೇಗ್ ಪರ್ಸನಲ್ ಒಂಜಿ ದಾಲ ಫೀಲ್ ಉಪ್ಪುನೆತ್ತ ಬಗ್ಗೆ ಯಾನ್ ಮಸ್ತ್ ಪಂಡ ಎಂಕ್ ಪ್ರತಿ ಒಂಜಿ ಎನ್ನ ಹೂ ವಿಷಯ ಪೋನಾಗಲ ಎನ್ನ ಬಾಯ್ಡ ದೈವದ ಪುದರ್ ಉಪ್ಪುನೆ ಪಂಡವು ಎನ್ನ ಬಿಲೀಫ್ ಎಂಕವು ಎನ್ನ ಬೆರಿಸಾಯವಾದಕ್ಲು ಏಪಲ ಉಲ್ಲೇರ್ ಪನ್ಪಿನ ಎನ್ನ ಬಿಲೀಫ್ ಹೆಂಗೆ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆತನು ಒಂಜಿ ರೆಡ್ ಆತು ಹೆಂಗೆ ಬರ್ಸ ಫಿಲ್ಮ್ ಶೂಟಿಂಗ್ ಆನಗನೆ ಹೆಂಗೆ ಎಕ್ಸ್ಪೀರಿಯನ್ಸ್ ಆತಿ ನಾವು ಒಂಜಿ ಭಾರಿ ವಿಶೇಷ ಅಂದ್ ಪನ್ಪ್ಯಾನ್. ಆ್ಯಕ್ಚುಲಿ ಬರ್ಸದ ಇರ್ತು ಸಿನಿಮಾ ತೂದಿತ್ತರ ನಂಡ ಕ್ಲೈಮ್ಯಾಕ್ಸ್ ಪೋರ್ಷನ್ ಅಜ್ಜ ಒಂಜಿ ಕಡೆಗೆ ಬತ್ತದು ಆ ಕೋಲುನು ಊರ್ರೆಂಡು ನೆಲಕ್ಕೆ. ಸೊ ಅವು ಇರಕ್ಕೆ ಬರ್ಸ ಬರ್ಪಿನ ಟೈಮ್ ಎತ್ತು ಗೊತ್ತಾಂಡೆ ಸೆಕೆತ ಟೈಮ್ ಆತ್ನೆಡ ಎಂಕ್ಲೆ ಶೂಟಿಂಗ್ ಒಂಜಿ ದಿನ ಬರ್ಸ ಬೈದಿಜಿ ಅಜ್ಜನ ಅರದಲೆ ನಮ್ಮ ಕಟ್ಟುನರೇನೆ ಲೆತ್ತದು ಅರೆಗೆ ಲೆಪಡಾದು ಅರೆಗೆ ಅರದಲೆ ಪಾಡ್ಪದ ಆ ಒಂಜಿ ಮಂತಿನ ಎಂಕುಲು ಏರ್ಲೆ ಬೇತೆ ಎರೆಗ್ಲ ಪಾಡ್ಪದಿ ಅರೆಗೆ ಪಾಡ್ಪಾದಿ. ಸೊ ಪೂರ ರೆಡಿ ಆದ ಉಪ್ಪನಾಗ ಒಲ್ತು ಮುಗಲ್ ಬೈದು ನಂದು ಹೆಂಗೆ ಗೊತ್ತಿಜ್ ಪೂರ ಎಂಕುಲು ಶಾರ್ಟ್ ರೆಡಿ ಪ್ರತಿಯೊಂಜಿಲ ಶಾರ್ಟ್ ರೆಡಿ ಒಂಜಿ ದಿನ ನೀ ವೇಸ್ಟ್ ಆಪುಡು ಅಂದಾಂಡ ಎಂಕ್ಲೆ ಕಮ್ಮಿಡ್ದು ಕಮ್ಮಿ ಒಂಜಿ 2.5 ಲಕ್ಷದ ಲಾಸ್ ಆಯ್ತು ಶೂಟಿಂಗ್. ಸೊ ಒಲ್ತು ಮುಗಲ್ ಬತ್ತನಂದು ಜಿ ಕ್ಯಾಮರಾ ಎಂಕಲ್ನ ಕ್ಯಾಮರಾ ಬತ್ತಂದು ಪೋಯರು ಲೈಟನ್ನು ತಿರ್ಗಾಯರು ಎಂಕ್ ಮೂಲ ಮಂಡೆ ಹಾಲಾತನ ಪಂಡ ಬರ್ಸ ಆಲ್ರೆಡಿ ಬಿಗ್ ಬಜೆಟ್ ಫಿಲ್ಮ್ ಅವು.
ಸೊ ಯಾನು ಗಾಡಿ ಹಿಡ್ಕೊಳ್ನಾಗ ಎನ್ನ ಕ್ಯಾಮರಾಮ್ಯಾನ್ ಸರ್ಲ ಬರ್ತೀರು ಯಾನ್ ಬಂಡೆ ಸರ್ ಹಿಂಗೆ ಮಂಡೆ ಅಲ್ಲ ಒಂದುಂಡು ಐಕ್ ಸರ್ ಬಂಡೆ ಇರ್ತಲ್ಲ ಈ ರೀತಿ ಮೂಡ್ ಆಫ್ ಮಂತನ ನಂಗೆ ಓ ಬೇಲೆಲ್ಲ ಆಪುಜಿ ಈರೊಂದು ಬೇಲೆ ಅಂಪ್ಲೆ ನಮ್ಮ ಒಂಜಿ ಎಲ್ಲೇ ರೌಂಡ್ ಬೋದರ್ಕ ಬಲ್ಲೆ ಇಂಚೆನು ಸೊ ಒಂದು ಚಿತ್ರಾಪುರದ ಅಲ್ಪ ಶೂಟಿಂಗ್ ಆತೀನಿ ಚಿತ್ರಾಪುರದ ಗ್ರೌಂಡು ಸೊ ಯಾನ್ ಕಾರ್ದೆತ್ತು ಪಂದು ದಾದರವಿ ಅನ್ನ ಇಂಚೆ ಅದ ಯಾನು ಈತ್ ಬಂಗಡು ಈತ್ ಫಿಲ್ಮ್ ಅಂಪುನಾಗ ಒಂಜಿ ಅಜ್ಜೆ ಇಂಕೊಂಜಿದೆ ಯಾನ್ ಅಂಚೆ ಪೂರ ಪನೊಂದಿಲ್ಲ ಸೊ ಎದುರು ಪೋದು ಇಂಚ ಒಂಜಿ ಗಾಡಿ ಎದುರ್ಕೊನೋದು ಒಂತೆ ತಿರ್ಗಾದಿಂಚ ಬಂದಾಗ ಒಂಜಿ ಬಾಲೆ ಒಂದೆನ್ನ ನಿಜವಾಯಿನ ಎಕ್ಸ್ಪೀರಿಯನ್ಸ್ ಇತ್ತೆ ಕ್ಯಾಮರಾಮ್ಯಾನ್ ತು ಎಂಡಾರೆ ಗೊತ್ತಾವು ಒಂಜಿ ಶಾರ್ಟ್ಸ್ ಪಾಡ್ದೆ ಬೊಲ್ದುಲೆ ಬಾಲೆ ರಡ್ಡು ಕೋಲು ಕೈಟ್ ಬರ್ತದೆ ಆ ಅಂಚಿ ಬೈದಿನೇಜಿ ಆ ಶಾರ್ಟಿಂಗ್ ದೇದಿನೇಜಿ ನನಲ್ಲ ಒಂಜಿ ರಡ್ಡು ಕೋಲು ಪತ್ತೊಂದು ಇಂಚ ಸೊ ರಡ್ಡು ಕೋಲು ಬರ್ತದೆ ಆ ಕೋಲುನು ನೆಲಕ್ಕಿಂಚ ಊರೊಂದುಲ್ಲೆ ಎಂಕ ಅಜ್ಜಪ್ಪಣ್ಣ ಒಂದೆನ್ನ ಮಂಡೆಡುಪ್ಪುನ ಇಮೇಜ್ ಗೊತ್ತಾಂಡೆ ಎಂಕ ಅಲ್ಪ ಶೂಟ್ ಮನ್ಪೆರಪ್ಪು ಅವೇನೆ ಯಾನ್ ಇಂಚ ಎದುರು ಪೋದ ಆಯನ್ ತೂದು ಇಂಚಿ ಎನ್ನ ಲೆಫ್ಟ್ ಗಿಂಚ ತಿರ್ಗನಾಗ ಅಜ್ಜನ ಸಾನ ಉಂಟಲ್ಪ ಯಾನ್ ತಾಲೆಜ್ಜು ಟಕ್ ಬ್ಯಾಂಡ್ ಬ್ರೇಕ್ ಹೋಯ್ತೆ ಗಾಡಿರ್ದು ಬಲ್ತೆ ಅಜ್ಜನ ಅಲ್ಪ ಹೋದ ಅಡ್ಡ ಬರಿಯ ಅಜ್ಜ ಯಾನ್ ಇರ್ನ ಕಾರ್ನಿಕನ್ ಮಾತೆರಗ್ಲ ಎಂಕುಲ್ ಫೀಲ್ ಮಂದಿರ್ನ ಕಾರ್ನಿಕನ್ ಸೊ ಅವನ್ ತೋಚ್ಪಾಯರಿಗೋಸ್ಕರ ಯಾನ್ ಸಿನಿಮಾದ ಮೂಲಕ ಇಂದೇನು ಕನೊಂದುಲ್ಲೆ ಸೊ ಈರೇ ಎಂಕ್ ಕಾಪಾಡೋದು ಐಡ್ ದುಂಬು ಇರ್ ನಂಬುಜಾರ ಎಂಕಲ್ಲ ಸ್ಕಿಮ್ಮರ್ ಪೂರ ರಟ್ಟದನ್ ಗಾಳಿಗೆ ಬಣ್ಣ ಬೀಚ್ದ ಸೈಡ್ ಅದೇ ಐ ಥಿಂಕ್ ಹಾರ್ಡ್ಲಿ ಒಂಜಿ 20 minutes ಸೂರಜ್ 25 minutes ಪೂರ ಕ್ಲಿಯರ್ ಆದ ಹಾಫ್ ಆನ್ ಅವರ್ ಡೇ ನಾನು ಶೂಟಿಂಗ್ ಸ್ಟಾರ್ಟ್ ಮಾಡಿದೆ ರೀ ಕೂಡ ಸ್ಟಾರ್ಟ್ ಮಾಡಿದೆ ಎನ್ನ ಶೂಟಿಂಗ್ಲ ಮುಗಿದ ನಾನಿ ಆ ಕ್ಲೈಮ್ಯಾಕ್ಸ್ ಪೋರ್ಷನ್ಲ ಭಾರಿ ಪೊರ್ಲು ಬರ್ತಿತ್ತಂದು ಸೊ ಒಂದೊಂದು ಎನ್ನ ಲೈಫ್ದ ಮಲ್ಲ ಎಕ್ಸ್ಪೀರಿಯನ್ಸ್ ಪಂಡ ಆರು ಪಂಡಿನಿ ಒಡೆ ಮನ್ಪುವ ಮೂಲುಲ್ಲೆ ಅನ್ನ ಕೈ ಮುಗಿದು ಪೋಲ ಬಕ್ಕ ಮನ್ಪು ಅಂತ ಪಂಡದು ಸೊ ಅವು ಯಾನ್ ಅಂಚೆ ಎನ್ನೊಂದೆ ಸೊ ಅವು ಒಂಜಿ ಎಂಕ್ ಭಯಂಕರ ಇತ್ತುಗಳಂದೆ ರೋಮ ಕೊಲ್ಚುಂಡು ಎಂಕ್ ಸೊ ಅವು ಒಂಜಿ ಎನ್ ಕಾತಿನ ಅಂಚಿಂದ ಎಕ್ಸ್ಪೀರಿಯನ್ಸ್ ಸೊ ಯಾನ್ ಏಪಲ ದೇವರನ್ನು ಮಸ್ತ್ ಮನಸಾರೆ ನಂಬುವೆ ಸೊ ಎಂಕ್ ಗೊತ್ತುಂಡು ಆರೆ ನಂಬುನಂದಾಂಡ ಮಾತೆರೆಗ್ಲ ಆರು ಇಂಬು ಕೊರ್ಪೇರು ಪನ್ಪಿನ ಎಂಕ್ ಧೈರ್ಯ ಉಂಡು ಅಂಚ ನಮ್ಮ ಒಂಜಿ 2 ದಿನ ಹಿಡಿದು ಮಾಸ್ಟರ್ನಲ್ಲ ಒಂಜಿ ವಿಡಿಯೋ ಮಂತಿತ್ತ ಡಬ್ಬಿಂಗ್ ಪ್ರೊಸೆಸ್ ಬಗ್ಗೆ ಪಾತೇರು ಪವನ ಅಪಗ ಆರು ಒಂಜಿ ಪಾತೇರ ಪಂಡಿರಿ ಅನಾರಡ ಕೇಂಡೆ ಮಾಸ್ಟ್ರೆ ಇಂಚಿನ ಕತೆ ತುಳು ತಕ್ಲೆಗೆ ಫಸ್ಟ್ ಆಲೋಚನೆ ಬರೋಡಿತ್ತನತ ಮಾಸ್ಟ್ರೆ ಕುಂದಾಪುರ ತಕ್ಲೆಗೆ ಬತ್ತನ ಆಂಡಲ ಮಲ್ಲೆತ್ತು ಅಕುಲ್ಲ ನಮ್ಮ ತುಳು ತಕ್ಕಲೆ ತುಳುನಾಡದ ಕತೆನೆ ಮಂತಿರು ವಿಶ್ವಧರ್ಮಗ್ಲ ಪುದರ್ ಕನಪಾಯಿರು ಬಟ್ ಎಂಕುಲ್ಲ ಒಂಜಿ ಕತೆ ಮಂತದ ಆಯ್ತಾ ಒಂಜಿ ಲೈನ್ ಅದ ಅದನ್ನ ಪಂಡಿರು ಬಟ್ ಒಂದಿನ ಎಂಗಳು ನೆಕ್ಸ್ಟ್ ಮನ್ಪೋಣ ಜನ ಅಂತ ಗೊತ್ತಿಜ್ಜಿ ಬಟ್ ಎಂಗಳು ಇಂಚ ಮಂತದ ಅಂತ ಪಂಡಿರು ಇತ್ತ ಸುಮಾರು ಜನ ಈ ಒಂಜಿ ಪಿಕ್ಚರ್ ರಿಲೀಸ್ ಆಯ್ನ ಬಗ್ಗೆ ಪಾತೆರ ಬತ್ತೀರು ಇಂಚಿನ ಕತೆ ನಮ್ಮ ತುಳುವೇರಿಗೆ ದಾಯಿಗ ಆಲೋಚನೆ ಬತ್ತಿಜಿ ಪಂಡದು ಸೊ ಆರು ಪಂಡಿನಂಚಿನ ಆನ್ಲೈನ್ ಸ್ಟೋರಿ ಎಂಜಿನುಂಡು ಬ್ರೋ ಸಿನಿಮಾ ಅಪ್ಕಮಿಂಗ್ ಡೇಸ್ ಬರುವ ದಯಪಂಡ ಅವಲೊಂಜಿ ದೈವಾರಾಧನದ ದೈವದ ನಂಬಿಕೆದ ಬಗ್ಗೆ ಉಪ್ಪುನಂಚಿನ ಪಿಕ್ಚರ್ ಅವು ಆ್ಯಕ್ಚುಲಿ ಕತೆ ಮಸ್ತ್ ದುಂಬು ಆತಿನಂಚಿಂದ ಕತೆ ವಿಷಯ ಎಂಚಿನ ಅಂತ ಬಂದ ಗೊತ್ತಾನೆ ಸೂರಜ್ ಎಂಕಲು ನಮ್ಮ ತುಳುಟೆ ಸಿನಿಮಾ ಮಂತೊಂದಿದ್ದೀನಿ ಸೊ ನಮ್ಮ ಮಾರುಕಟ್ಟೆ ಮಸ್ತ್ ಎಲ್ಯ ಬಕ್ಕ ಇರೆಗ್ ಗೊತ್ತಿತ್ತಿಲ್ಲಕ ಮುಲ್ಪ ಎಕ್ಸ್ಪೆರಿಮೆಂಟ್ ವರ್ಕ್ ಆಬಜಿ ಕರೆಕ್ಟ್ ಒಂಜಿ ಥರದ ಸಿನಿಮಾ ದಯಪಂಡ ಜನಕ್ಕಲು ಮುಲ್ಪ ತೆಲಿಪೇರೆ ಮಸ್ತ್ ಇಷ್ಟ ಮನ್ಪೇರು ಸೊ ಎಂಕಲ್ ಮೂಲೆ ಒಂಜ ಪನ್ಪದೆ ಗೋಲ್ಡ್ ಇತ್ತಿನ ಕಪ್ಪೆದಲ್ಲಕ ಒಂಜೇ ಇಂದೆಟ್ಟಿತ್ತೆ ಎಂಕುಲು ಸೊ ಇಂಚಿಂದ ಸಿನಿಮಾ ಮಾತ್ರ ಆಸೆ ಎತ್ತನು ಒಂಜಿ ಎಕ್ಸ್ಪ್ಲೋರ್ ಮಂತದ ಒಂಜಿ ಮಲ್ಲ ಇಂಚಿಂದ ದಾದಾಂಡ ಸಿನಿಮಾ ಮನ್ಪೋಡು ಬಂದು ಅಂಚಿಂದ ಕತೆಲ್ಲ ಎತ್ತನು ಬಟ್ ಇತ್ತೆ ಕಾಂತಾರದ ಅಂಚಿಂದ ಸಿನಿಮಾ ಬರ್ತದೆ ಬಕ್ಕ ಒಂಜಿ ಬೆಂಚ್ ಮಾರ್ಕ್ ಆತನ ಗೊತ್ತಾಂಡೆ ಸೊ ಇಟ್ ಇಸ್ ನಾಟ್ ಇತ್ತೆ ಕಾಂತಾರದಲ್ಲಕನೆ ನಮ್ಮ ಮನ್ಪೋಡೊಂದು ಪಿದಾಡ್ ನಕಲೆಗ್ ಇಟ್ ಇಸ್ ನಾಟ್ ರೈಟ್ ದಯಪಂಡ ಕಾಂತಾರ ಇಸ್ ಒನ್ ಅವು ಕಾಂತಾರನ್ ಸೊ ದಾದಾಂಡಲ ಬೇತೆ ರೀತಿಡ್ ಅವೇನು ನಂಗೆ ಎಕ್ಸ್ಪ್ಲೋರ್ ಮಂತದ್ದು ನಮಗೆ ಜನಕ್ಲೆಗ್ ದಾದಾಂಡಲ ಪೊಸತ್ತು ಗೊತ್ತಾಪುನಂಚಿಂದ ದಾದಾಂಡಲ ಐಟ್ ಕಾನ್ಸೆಪ್ಟ್ ಬತ್ತನಂದಾಂಡ ಡೆಫಿನೆಟ್ಲಿ ನಮ್ಮ ಸಿನಿಮಾ ಮನ್ಪು ದಯಪಂಡ ನಮ್ಮ ಮುಲ್ಪ ರೂಟೆಡ್ ಆದುಲ್ಲ ಗೊತ್ತಾಂಡೆ ನಮ್ಮ ಕಲ್ಚರ್ ಗೊತ್ತುಂಡು ನಮಕ್ ಮುಲ್ಪದ ನಡವಳಿಕೆ ಗೊತ್ತುಂಡು ಮುಲ್ಪದ ಕ್ಯಾರೆಕ್ಟರ್ಸ್ ಗೊತ್ತುಂಡು ನಂಗೆ ಎಕ್ಸ್ಪೀರಿಯನ್ಸ್ ಎಲ್ಲ ಆತಂಡೆ ಸೊ ಅಂಚಿಂದ ಪೊಸತ್ತು ದಾದಂಡಲ್ಲ ಎಕ್ಸ್ಪ್ಲೋರ್ ಮನ್ಪು ಅಂಚಿಂದ ಇತ್ತನಂದಾಂಡ ಡೆಫಿನೆಟ್ಲಿ ಇಂಚಿಂದ ಸಿನಿಮಾ ಮನ್ಪು ಆ್ಯಂಡ್ ನಮ್ಮ ಕಲ್ಚರ್ದ ಬಗ್ಗೆ ಇತ್ತೆ ರಿಷಬ್ ಸರ್ ಮುಲ್ಪದ ಕುಂದಾಪುರದ ಆಂಡಂದಾಂಡಲ್ಲ ಆ ಎಕ್ಸ್ಪೀರಿಯನ್ಸ್ನ ಆತು ಪೊರ್ಲುಡು ತೋಷ್ಪದೇರ ಬಂದಾಂಡ ಅವು ಮುಲ್ಪದ ಆ ಕಾರ್ಣಿಕನೇ ಕಾರಣ ಅಂದು ಯಾನ್ ಎನ್ನುವೆ ಅವು ನಮ್ಮ ಮಂತ್ನಲ್ಲಿ ಒಂಜಿ ಅಲ್ಪ ಎದ್ದೇಳ್ದು ಏರು ಬೇತೆ ಮಂತ್ನಲ್ಲಿ ಒಂಜಿ ಸೊ ಐ ಥಿಂಕ್ ನಮ್ಮ ದೈವದ ಕಾರ್ಣಿಕೆಂಚಿನೊಂಡ ಅವು ಇಡೀ ಪ್ರಪಂಚ ಗೀತೆ ಗೊತ್ತದ ದುಂಬುಲ ಗೊತ್ತಿತ್ತಂಡು ಅಂಡ್ ಇತ್ತೆ ಜನಕ್ಲೆಗ್ ಇತ್ತೆ ಏತೋ ಜನ ಈ ನಂಬುಜಾರ ಎನ್ನ ನಾರ್ತ್ ಇಂಡಿಯನ್ ಫ್ರೆಂಡ್ಸ್ ಎಂಕಲ್ನ ಕುಟುಂಬದ ಕೋಲ ಏಪ ಅಂದ್ಕೇನೊಂದುಲ್ಲೇರೆಂಡ ಯಾನ್ಲ ಬರ್ಪೆ ಮಾರ ಪಂಡ ಎನ್ನ ಕುಟುಂಬದ ಎಲ್ಲಕನೆ ಸೊ ಆಯ್ಲ ಬರ್ಪೆ ಅಂತ ಆಕ್ಲೆಗ್ ಎಕ್ಸೈಟ್ಮೆಂಟ್ ಯಾ ಇಟ್ ಇಸ್ ಎಂಡಕ್ಕೇನು ತೇಕೋ ಎಸೆ ಹುआ है क्या एक्सपीरियंस ऐसे ಎಂಬಡ್ಡೆ ನಿಕುಲ್ ಬಲೆ ನಿಕ್ಲೆಗ ವೈಬ್ರೇಷನ್ ತನ್ನತಿಗೆ ನಿಕ್ಲೆಗೆ ಫೀಲ್ ಆಪುಂಡು ಸೊ ನಮ್ಮೊಟ್ಟು ತುಳುವೆರ್ನೊಟ್ಟಿಗೆ ಬಾಕಿ ದಕ್ಲೆಗ್ಲ ದೈವದ ಆಶೀರ್ವಾದ ತಿಕ್ಕೊಂಡು ನನ್ನ ಅಂಕದಾನೆ ಪೂರ ಬಲೆ ಅಂತ ಬಂತೆ
ಸೊ ಡಿಸೆಂಬರ್ 2 ತುಳು ವರ್ಷನ್ ಕಾಂತಾರ ರಿಲೀಸ್ ಆವೊಂದುಂಡು ಈ ವಾಯ್ಸ್ ಕೊಡ್ತಾರಂದಕ್ಕೆ ಏನು ಹಿಡಿದು ಬೊಕ್ಕ ಪಬ್ಲಿಕ್ ಪರ್ಸ್ನಲ್ ಆದ ಕಮೆಂಟ್ಸ್ ಮಾತ ಪಾರ್ದು ಅರ್ಜುನ್ ಕಾಪಿಕಾಡ್ನ ಇಂಟರ್ವ್ಯೂ ಮನ್ಪುಲೆ ಯಾರನ್ನ ಎಕ್ಸ್ಪೀರಿಯನ್ಸ್ ಎಂಗ್ಲಿಗೆ ತೆರಿಪಲ್ಲೆ ಎಂದು ಬಂದಿರು ಯಾಕೆ ಈ ಟೈಮ್ ಕೊರ್ದು ಇದು ಕೊರ್ದು ಬತ್ತಿನಕ್ಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ಸರ್ ಥ್ಯಾಂಕ್ ಯು